ಓಡಿ ಓಡಿ ಹಾಯ್ ಮಾತ್ರೆಗ್ಲ ಎಂಚೆಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್ ಫ್ರೆಂಡ್ಸ್. ಇನ್ನು ಸಂಡೇ ಪುರ ಒಂಚೂರು ಸ್ಪೆಷಲ್ ಇನ್ನೊಂದು ವಿನ್ನರ್ ಬರ್ಬೇಕು ಅಂತೀರಿ ನಮ್ಮ ಮೈಸಿ ದಿನಕಲು ಅನ್ನನ ಒಡೆದು ಮೆಗ್ಗನ ಒಡೆದು ಎಲ್ಲ 2 ಜನ ಪುರ ಬರ್ಪಿರಿಗೆ ಅಂಚೆ ಒಳ್ತಿ 2 ಬೈಜಲು ಎಗ್ಲ ಇಲ್ಲೋಕೆಲ್ದ ಟೈಮ್ಲು ಬೈಜಲ್ಲ ಡೆಲಿವರಿ ಆಗಿತ್ತಲ್ಲ ಅಂಚೆ ಅಲ್ಲ ಬರ್ಬೇಕು ಅಂತಲ್ಲ ಅಂಚೆ ಅಲ್ಲಿ ಬರ್ಬೇಕು ಅಂದಿತ್ತಲ್ಲ ಅಂಚೆ ಅಕ್ಕಲ್ಲ ಅತ್ತಿಗೆ ನಕ್ಲ ಬರ್ಪಿರಿ ಅಂಚೆ ತಕ್ಲಿಗೆ ಚುರ್ಗಮ್ಮತ್ ಮಂತು ಅಂಚೆ ಅಲ್ಲಿ ಪುಸ್ತಕ ಬರ್ಬೇಕು ಅಂಚೆ ಚುರ್ಗಮ್ಮತ್ ಮಂತ್ಕೊಂಡು ಬಿರಿಯಾನಿ ಪುರ ರೆಡಿ ಮಾಡ್ತಂದ್ರೆ ಬಿರಿಯಾನಿ ಪುರ ಪಾಡ್ದಿದ್ದೆ ಅರಿ ಪುರ ಪಾಡ್ದಿದ್ದೆ ಬಿರಿಯಾನಿಗೆ ಜೊತೆ ಬಿರಿಯಾನಿಗೆ ನೀರು ನಿಂತೆ ಇದೆಲ್ಲ ನೈಟ್ ಪಾಡ್ರೆ ಬೀಜ ಒಂದು ರೆಡಿ ಮಾಡ್ಕೊಂಡು ನಿಂತೆ ಅಂಚೆ ಬಿರಿಯಾನಿ ಎಲ್ಲ ಗ್ರೇವಿ ಎಲ್ಲ ಮಲ್ಪಗ ಅಂದಿಲ್ಲ ಬಕ್ಕ ತೂಗೋಡು ಒಂಜ ಸುಕ್ಕ ಮಲ್ಪುನಿ ಜನ ಕಬಾಬ್ ಮಲ್ಪುನು ಅಂಚ ಫ್ರೆಂಡ್ಸ್ ಏರೇ ಪುರ ಇವ್ಲಾಗ ಇಷ್ಟ ಅನ್ನೋ ಪ್ಲೀಸ್ ಒಂದು ಲೈಕ್ ಮಲ್ಪಲಿ ಸಬ್ಸ್ಕ್ರೈಬ್ ಮಲ್ಪ ಅಂತ ಒಂದೆಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ಬಕ್ಕ ನಮ್ಮ ತೂಕ ನನ್ನ ದಾದ ಆಪನ ತೂಕ ಎಂತ ಬಿರಿಯಾನಿಗೆ ನೀರು ದೀತೆ ನೀರು ಕೊದ್ದಿ ಒಂದುಂಡು ಮತ್ತು ಗ್ರೇವಿ ಮಲ್ಪಗ ಗ್ರೇವಿದ ಕಚ್ಚಿ ಮಲ್ಪಗ ಅಂಚ ಗ್ರೇವಿದ ಕಚ್ಚಿ ಮಂತಿ ಬೊಕ್ಕ ತೂಕ ಕಬ್ಬ ಬಚ್ಚಿಂದ ಸುಕ್ಕ 2 ಆಪ್ಷನಲ್ಲಿ ಒಂಜಿ ಬಿನ್ನರು ಬರೋದು ಮಾಡೋದಿಲ್ಲ ಆಪುಜಿ ಡೌಟ ಅಂತ ಅಂಚ ಬೊಕ್ಕ ಸಂಡೇ ನಿಕ್ಲಿ ಪೂರ ಸಂಡೇ ಸ್ಪೆಷಲ್ ಅದೇ ಮಂಡೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಬಣಿಗ್ಲ ಚುಪ್ಪಿದ ಬೇಲೆಲ್ಲ ಒಂದುಂಡು ಇಂಗ್ಲ ವೈರಿಂಗ್ ಅದತ್ತ ಇಂಗ್ಲಿಗೆ ಕೇಬಲ್ ಪಾಡ ಒಂದು ಉಳ್ಳೇರು ಕರೆಂಟ್ದ ಪೂರ ಅಂಚ ಐತಲ ಚೂರು ಬೇಲೆ ಮತ್ತು ಒಂದುಂಡು ಅಂಚ ಅಕ್ಕೆಲ್ಲ ಉಳ್ಳೇರು 2 ಜನ ಅಂಚ ಜನ ಮಸ್ತ್ ಉಳ್ಳೇರು ಅಂಚ ಬೊಕ್ಕ ಇನ್ನು ಬರ್ಸಜ್ಜಿ ಬಲ್ಪುಗಂತ ಬರ್ಸಿತ್ತು ಇನ್ನು ಬರ್ಸಜ್ಜಿ ತೂಕ ನಮ್ಮ ಕಚ್ ಮಲ್ಪುಗ ಐತೆ ಬಿರಿಯಾನಿದ ನೀರು ದೀತೆ ನೀರು ಕುದ್ದಿ ಒಂದುಂಡು ಅದ್ರ ಬಗ್ಗೆ ನುಪ್ಪ ಪಾಡ್ದಿಕ್ಕ ರೆಡಿ ಮಂತ್ ದೀತಿತ್ತೆ ಇನ್ನು ಮಂತದ್ದು ಕ್ಲೀನ್ ಮಂತ್ ದೀತೆ ಅದ್ರ ಬಗ್ಗೆ ನನ್ನ ಬಿರಿಯಾನಿದ ಕಚ್ ಮಲ್ಪುಗ ಬಲ್ಪುಗ ದೋಸೆ ಮಲ್ತಿತ್ತೆ ಮೆಂತ್ಯದ ಅವಳು ಉರ್ದು ಮಲ್ಪುಜಿ ನಕೊಂಡೆನ ಕಾದು ಶುರು ತರಕಾರಿ ಉರ್ದುದ ಮುಡ್ತೇನೆ ಜೊತೆ ಬೆತ್ತೆ ದೋಸೆ ಬಂತೆ ತೂಕ ನನ್ನ ಜಾಸ್ತಿ ಪಾತ್ರೆ ಬೇರೆ ಏತ್ ಪಾತ್ರೆರಪ್ಪ ಅಂತ ತೂಕ ಕಚ್ ಮಲ್ಪೇನಿಲ್ಲ ತೋಚ್ಪಾಗ ಜಿರಾಜು ಬಾವೆ ನಿಕ್ಕೆ ಓದಿ ಟ್ಯೂಷನ್ ಓದಿ ಎಲ್ಲ ಎಕ್ಸಾಮ್ ಆತ ಆ ವಿಡಿಯೋ ಈಗ ಬರ್ತೀನ ಬಿನ್ನೆ ಬರ್ತೀನಿ ಎಗ್ಲೆಗೆ ಬರೋದು ವಿಡಿಯೋ ಆಡ್ದು ಪಾತ್ರೆ ನಮ್ಸಿನ ದೂರ ಎಂಬ அந்த வச்சது
ಬೇರೆ ಎಂಕ್ಲೆಗೆ ಬೈದಿನಿ ರಡ್ಜನ ಭಾವನಗ್ಲನ್ನ భావనకులత్తేన్న మిగ్గాన చెప్పండి మరమ్మాయని ఏమున్నా బిర్యానీలో ఉప్పాండు బిన్నెర్లో బర్తేరు ఇట్లా సానా పోయారు 12 వేల సానా పోయారు బిన్నెరు బರ್ತదు అంచ నిర్మణైన మైతుంది నాకు అంచ బిర్యానీ కలిసి మార్పు గందు బయట మనలే తూక జబ్బుతా ಮೈತಿ ಜಲ್ಲೆನ ಅಡಿಗೆ ಒಂದುಂಟು ಮೈತಿ ಜಲ್ಲೆನ ಒಂದು ಅತ್ತಿಗೆ ತೂಲೆ ಅನ್ನ ಗುರ್ತಂದು ಒಂದುಲ ಒಂದು ಮೈತಿದಿ ಮೆಗ್ಗ್ಯಾನ ಒಡೆದಿ ಅಲ್ಲೆಲ್ಲ ಗುರ್ತುಂಡು ಬಕ್ಕ ಅಲ್ಲಿ ಫಸ್ಟ್ ಟೈಮ್ ಬರ್ತೀವಿ ಗಂಚ ಬಿರಿಯಾನಿದ ಕಜಿಪುರ ಒಂದುಂಟು ಉಂಟು ನೀವು ಕಬಾಬು ಮಾರಿ ಕದೀತೀನಿ ಬೇರೆ ಪೂರ ಕ್ಲೀನ್ ಅಂತ ಒಂದು ಕ್ಲೀನಿಂಗ್ ಇದ್ದಾರೆ ಎರಡು ಪತ್ತು ಅದಿ ಎರಡು ಪತ್ತು ಆಯ್ತಾ ಅದು 5 ಜಿ ಮ್ಯಾನ್ 5 ಜಿ ನವೆ ಐವನ್ ದಿಂಚಿನ ಬೆಲ್ಲಿ ಬೆಲ್ಲಿ ಗಮ್ಮತ್ ಈ ಮಾತು ದಾರಬ್ರ ಒಕ್ಕ ಒಕ್ಕ ಅಡದು ಬಂದ ನಮ್ಮ ದೀಪು ದಾರಬ್ರ ಗಮ್ಮತ್ ಯಾವ ಇವು ತಿಂದ ದಾರು ತಿನ್ನೋದಿಲ್ಲ ದೀಪುತ್ತಿಲ್ಲ ಒಂದು ಬಿರಿಯಾನಿ ಕಬಾಬು ಬುಕಿಂಚಿನ ಗಮ್ಮತ್ ಸುಕ್ಕಜ್ಜಿ ಮಕ್ಕಳು ಬಂದ್ರೆ ಬಂದ ಸುಕ್ಕಜ್ಜಿ ಇದು ದೀಪು ಇದು ಚಿನ್ನು ಕಚ್ಚಮ್ಮ ಕೋಳಿ ಕೋಳಿ ಇದೋಡ ಇದನ್ನ ಬಗ್ಗೆ ಕೊಡ್ತೀವಿ
ಬಂಜಿ ಗಟ್ಟಿ ಮಾಡ್ಕೊಂಡು ಕರಲ್ಲ ಇಲ್ಲ ಕರಲ್ಲ ನಿನ್ನ ಇಲ್ಲ ಕರಲ್ಲ ಕರದಿದ್ದೀಗ ಸ್ಪ್ರೈಟ್ ಗುರಾಣಿ ತಿನ್ನಾಡದು ಎಂಚಿನ ಬರೋದಿಂದ ಹೇಗೆ ಹೋಗಿ ini kudu ಎಲ್ಲ ಎಲ್ಲ ರಜೆ ಮಂಪಿ ಎಕ್ಸಾಮ್ ಅದ ಬುಚ್ಚಿ ಅಲ್ಲ ಎಕ್ಸಾಮ್ ಬುಚ್ಚಿ ಅದ ಹೌದಾ ಎಕ್ಸಾಮ್ ಬೋರ್ಡ್ ಸ್ವಲ್ಪ ಒಲಿಪಲ್ಲ ಅಂದ್ರೆ ಕಂಡು ಇವ್ರು ಯಾ ಬಂದ್ಪದಿ ಜೋಕ್ಲ ದೀಪು ದಾನ ಅನ್ಕೊನಿ ಎಂಬಿ ಎಂಬಿ ಬಾ ಜೋರು ಎಂಬಿ ಓಡಿ ಓಡಿ ಫನಿಗೆ ಓಡಿ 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 ದಿಡಿಕ್ಕ ದಿಡಿಕ್ಕ ಅವ ನೂಕೆ ರಜ್ಜಿ ಏನು ನೂಕೆ ರಜ್ಜಿ ಇದು ಬೂರ್ದೆ ಬೂರ್ದೆ ಆ ಚಿನ್ನ ಈ ಬನಿಗೆ ಓಡಿ ಓಡಿ ನೆಟ್ ಏರು ಪೆಟ್ಟಿಷ್ಟೇ ಇರು ಮಲ್ಲ ಇಯ್ಯ ಬಕ ದೀಪ ಚಿನ್ನುವ ನಿಖಿಲಗೆ ಎಲ್ಲ ಸಾಲಂಡ ಅನ್ನಮ್ಮ ಎಲ್ಲ ಶಾಲಂಡ ಅಂದ ಪೇರಂಡ ಎಲ್ಲ ಬರ್ಚಿ ಪೋಚಾವ